ಲೈಕ್ ಹಾಯ್ ಫ್ರೆಂಡ್ಸ್ ಏನು ಚಂದರ್ ಪೂರೆಲ್ಲ ಕ್ಲಾರಮ್ಮ ಕುಡ್ಲಾಗ ಬೈದ ಕೋಡೆ ಕುಡ್ಲಾಗ ಬೈದ ಲಿಶುಲ ಪನ್ಪುನಿ ಕೋಡೆ ಬೈದ ಇನ್ನೊಂಚೂರು ಬರ್ಸ ಬಿಡ್ದಿತ್ತು ಸ್ಟಾರ್ಟ್ ಆತನು ಇನ್ನು ತಾತ ಪಂಡ ಫ್ರೆಂಡ್ಸ್ ಯಾನ ಒಂಜಿ ಈವ್ನಿಂಗ್ ಸ್ನ್ಯಾಕ್ ನಿಕ್ಲೊಟ್ಟಿಗೆ ಶೇರ್ ಮಂತಂದಲ್ಲೇ ಸುಲಭವಾದ ನಮಕೊಂಜಿ ಮೈದಾ ಬಕ್ಕ ಕಡಲೆ ಹಿಟ್ಟು ಇತ್ತಂದ ಕಡಲೆದ ಪೊಡಿ ಇತ್ತನ ಒಂಜಿ ಸ್ನ್ಯಾಕ್ ನೆಂಚ ಮನ್ಪೊಲಿ ಪಂಡ ನಿಕ್ಲೊಟ್ಟಿಗೆ ಶೇರ್ ಮಂತಂದಲ್ಲೇ ಫ್ರೆಂಡ್ಸ್ ವಿಡಿಯೋ ಮನ್ಪೆಲ್ಲ ಸರಿ ಬಿಡ್ತು ಚಲೆ ಕಡೆ ಇತ್ತೆಲ್ಲ ಮುಳುಪು ಅದ್ರ ಅಂತಂದಲ್ಲ ಅಲೆಗ್ಲ ಉರುವ ಆಪ್ನಿತ್ತೆ ಇಲ್ಲ ಅಲ್ಲಿ ಬರ್ತದ ಅಲ್ಪ ಇಡೀಕ ಪಾಯರಪ್ಪ ಪೋಲ್ಲ ಪಾಯರಲ್ಲ ಆಪಿ ಜತ ಅಂಚ ಇತ್ತೆ ಬರ್ಸ ಬಂದಾಗ ನಮ್ಮ ಕೊಂಜಿ ನೋಡು ಪೂರ ಒಂದು ಪುನದ ಬೆಚ್ಚ ಬೆಚ್ಚದಾದಲ್ಲ ಅದಕ್ಕೋಸ್ಕರ ಒಂದು ಸುಲಭವಾದ ಸ್ನ್ಯಾಕ್ ನೆಂಚ ಮಲ್ಪುನ್ ಬಂದು ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತಾರೆ ಫ್ರೆಂಡ್ಸ್ ಅದಕ್ಕೆ ತುಂಬ ಪೂರೆಡ್ಲ ತುಂಬ ನಿಕ್ಲೆ ವಿಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರೆನೊಟ್ಟಿಗೆಲ್ಲ ಶೇರ್ ಮನ್ಪ್ಲೆ ಅಂದರೆ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತೊಗೊಂಡಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪಲ್ಲೆ ಮಕ್ಕ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಲೆ ಸ್ಟಾರ್ಟ್ ಮಾಡ್ಬೇಕತ್ತ ಏನು ಸಮಾನ ಬಂದು ತಿಂಡಿ ಏನು ಸ್ವಲ್ಪ ಫಸ್ಟ್ಗೆ ಒಂಜಿ ಕಪ್ದಾತ ಮೈದಾದ ಪೊಡಿದೆ ತೊಂದೆ ಇತ್ತೆ ನಮ್ಮ ಐಕ್ ಒಂಜರ ಚಮಚದಾದ ಎಣ್ಣೆ ಪಾಡೋ ನೋಡು ಫಸ್ಟ್ಗೆ ಇತ್ತೆ ಏನು ಸ್ವಲ್ಪ ಎಣ್ಣೆ ಪಾಡೋನುಲ್ಲೆ ಒಂಜರ ಚಮಚದಾದ ಎಣ್ಣೆ ಬೊಕ್ಕ ರುಚಿಗೆ ಬೋಡೈನಾತು ಉಪ್ಪು ಪುಗನಿಕ್ ನಮ್ಮ ಓಂ ಕಳ್ಳ ಪಾಡನೊಲಿ ಇಜಿನ ಜೀರಿಗೆ ದಾದನ್ನ ಪಾಡನೊಲಿ ಇತ್ತನ ಇತ್ತದೇನು ಶೋಕು ಹೊಂದೊಂದಂಚೆ ಮಿಕ್ಸ್ ಮಂತ ನೋಡು ಎಣ್ಣೆ ಉಪ್ಪು ಬುಕ್ಕ ಮೈದಾದ ಪೊಡಿ ಶೋಕು ಹೊಂದೊಂದಂಚನೆ ಮಿಕ್ಸ್ ಮಂತ ನೋಡು ಹೊರ ಬುಕ್ಕ ಹೊರ ಮಿಕ್ಸ್ ಮಂತೊಂದಾತ ಬೊಕ್ಕ ಚೂರು ಚೂರೆ ನೀರು ಪಾಡೊಂದು ಒಂಜಿ ಚಪಾತಿದ ಉಂಡೆ ಆಪುನಾಡೆ ಮುಟ್ಟ ಒಂಚು ಉಂಡೆ ಮಲ್ತ ನೋಡು ಹೊರನ್ನೇ ನೀರು ಪಾಡ್ನಿತ್ತು ಚೂರು ಚೂರೆ ನೀರು ಪಾಡೊಂದು ಫಸ್ಟ್ಗೆ ಉಂಡೆ ಮಂತ ನೋಡಿ ಇತ್ತೇನು ಚೂರು ಚೂರೆ ನೀರು ಪಾಡೊಂದು ಸ್ವಲ್ಪ ಉಂಡೆ ಮಂತ್ಪೆರೆ ಮಂತೊಂದುಲ್ಲೆ ತುಲೆ ಮಿಕ್ಸ್ ಮಂತೊಂದುಲ್ಲೆ ಚೂರು ಚೂರೆ ನೀರು ಪಾಡ್ದು ಒಂಚೂರು ನೀರು ಜಾಸ್ತಿ ಅನ್ಪಂಡ ಚೂರು ಪೊಡಿ ಪಾಡೊಂಡಾಂಡು ಅಪ್ಪಾಗ ಸರಿ ಆಪುಂಡು ಜಾಸ್ತಿ ಹೊರನ್ನೇ ನೀರು ಆಂಡ್ ಪಂಡ ತುಲೆ ಇತ್ತೇನು ಒಂಚೂರು ಚೂರು ನೀರು ಪಾಡ್ದು ಇಂಚೆ ಮಿಕ್ಸ್ ಮಂತೊಂದೆ ಇತ್ತೊಂಜಿ ಒಂಜು ಉಂಡೆ ಈ ಇಂಚ ಉಂಡೆ ಆಂಡ ಆಂಡು ಚಪಾತಿದ ಉಂಡೆದಂಚೆ ಮಸ್ತ್ ಗಟ್ಟಿಲತ್ತ ಮಸ್ತ್ ಸಾಫ್ಟ್ಲ ಬೋಡು ಪಂದಿಜ್ಜಿ ಒಂಜಿ ತುಡು ಇಂಚ ಉಂಡೆ ಮಂತದ ದೆನ್ನೊಂಜಿ ಕಪ್ಪುಗಿತ್ತೇನು ದೆತ್ತಿ ಒಂದುಲ್ಲೆ ಕಪ್ಪು ದೆತ್ತಿ ಒಂದುಲ್ಲೆ ಇತ್ತೆ ನಮ್ಮ ಕೂಡ ಅವೇ ಪಾತ್ರಗ್ ಒಂಜಿ ಕಪ್ಪುದಾತ್ ಏನು ಕಡ್ಲೆದ ಪೊಡಿ ದೆತ್ತೊಂದುಲ್ಲೆ ಆ ಕಡ್ಲೆದ ಪೊಡಿಗೆ ಕಾಯಿ ಮುಂಚಿ ದೆತ್ತೊಂದುಲ್ಲೆ ಒಂದು ಬೇವು ಸೊಪ್ಪು ಪಾಡೊಂಡೆ ಚೂರು ಬೊಕ್ಕ ಒಂಜಿ ಕಾಯಿ ಮುಂಚಿ ದೆತ್ತೊಂದಿತ್ತೆ ಐಲ್ನ ಪಾಡೊಂದುಲ್ಲೆ ಇತ್ತೆ ನಮ್ಮ ರುಚಿಗೆ ಬೋಡೈನಾತು ಉಪ್ಪು ಪಾಡೊನ್ನೋಡು ಬೊಕ್ಕ ನೆಕ್ಲ ನಮ್ಮ ಎಣ್ಣೆ ಪಾಡೊಂಡ್ರೆಂಡು ಅಂಚ ಇತ್ತೆ ಏನು ಒಂಜರ ಚಮಚದಾದ ಎಣ್ಣೆ ಪಾಡೊಂದುಲ್ಲೆ ನೆಕ್ ಓ ಎಣ್ಣೆಲ್ಲ ಪಾಡನೊಲಿ ತಾರೆದ ಎಣ್ಣೆಲ್ಲ ಪಾಡನೊಲಿ ಸನ್ಫ್ಲವರ್ ಆಯಿಲ್ ಪಾಡನೊಲಿ ಕೊಂಜಿ ಚಮಚದಾದ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಬೊಕ್ಕ ಜೀರಿಗೆ ಒಂಚೂರು ಜೀರಿಗೆ ನಾನು ಕೈಟ್ಟೆವರ ಇಂಚ ಮಲ್ತೊಂಡೆ ಅಪ್ಪ ಒಂಚೂರು ಪರಿಮಳ ಜಾಸ್ತಿ ಬರ್ಪುಂಡು ಪಂದಾತೆ ಐಲ್ನ ಪಾಡ್ದು ಇತ್ತೆ ಮಿಕ್ಸ್ ಮಂತ ನೋಡೋರ ಪೂರ ಮುಂಚಿ ಜೀರಿಗೆ ನಮ್ಮ ಓ ಪೂರ ಪಾಡ್ದ ಕಡಲೆದ ಪೊಡಿಕ್ ಐನು ಪೂರ ವರ ಶೋಕು ಹೊಂದು ನಂಚನೆ ಮಿಕ್ಸ್ ಮಂತ ನೋಡು ಕೈಟಿಂಚ ಕಾಯಿ ಮುಂಚಿ ಎಲ್ಲಿ ಸಣ್ಣ ಮೂರ್ದು ಪಾಡ್ನಲ್ಲ ಆಪುಂಡು ಇಜಿನ ಕಾಯಿ ಮುಂಚಿ ಪಾಡ್ಜಿನಲ್ಲ ಆಪುಂಡು ದಯಪಂಡ ನಮ್ಮ ಮುಂಚಿದ ಬೊಡಿ ಪಾಡೊಂದತ್ತ ಅಂಚ ಅದು ಕಾಯಿ ಮುಂಚಿ ಪಾಡ್ಜಿನಲ್ಲ ಆಪುಂಡು ಇತ್ತೆ ಚೂರು ಚೂರೇ ನೀರು ಪಾಡೊಂದು ಉಂಡೆದ ಹದದೆಲ್ಲ ಮಂತ ನೋಡು ನಮ್ಮ ಕಾಯಿ ಮುಂಚಿ ಪಾಡ್ನ ನಮಕ್ ಅವು ಬೊಕ್ಕಲ್ ಚಪಾತಿ ಲಾಟ್ನಾಗ ಅವು ಮಸ್ತ್ ಬಂಗ ಆಪುಂಡು ಅದಕ್ಕೋಸ್ಕರ ಕಾಯಿ ಮುಂಚಿ ಪಾಡೋರು ಪಂದೆ ಇಜ್ಜನೆ ಗೊತ್ತು ಜನ ಅನ್ ಪಾಡ್ದಿತ್ತೆ ಅಂಚ ಇತ್ತು ತುಳು ಇಂಚ ಉಂಡೆ ಮಲ್ತೊಂಡಾಂಡು ಇತ್ತ ರಡ್ಡು ಉಂಡೆಲ್ಲ ನಮ್ಮ ರೆಡಿ ಆತನತ ತುಲೆ ಈ ರಡ್ಡು ಉಂಡೆಲ್ಲ ಒಂಜಿ 10 ನಿಮಿಷ ನಮ್ಮ ಅಂಚನೆ ಬಿಡೋಡು ಈತ ಸಾಫ್ಟ್ ಆದಿತ್ತನೆ ಯಾವ ರಡ್ಲ ದೆನ್ನು 10 ನಿಮಿಷ ಅಂಚನೆ ಬಿಡೋಡು ಇತ್ತೆ 10 ನಿಮಿಷ ಆತನ ಕೈಕು ಚೂರು ಎಣ್ಣೆ ದೆತ್ತೊಂದು ಇಂಚು ಹದ ಮಲ್ತೊನೋಡು ಆ ಉಂಡೆನ ಒಂಚೂರು ಸಾಫ್ಟ್ ಆಪುನ್ ಪಂದು ಇತ್ತೆ ಇಂಚ ಮಲ್ತೊಂದು ಐನ್ ರಡ್ಡು ಭಾಗ ಮಲ್ತೊನೋಡು ಏನು ಮುಲ್ಪ ಒಂದು ಮೂಜಿ ಭಾಗ ಒಂಚೂರು ಜಾಸ್ತಿ ಇತ್ತನ ಹಿಟ್ಟು ಅಂಚ ಮೂಜಿ ಭಾಗ ಮಲ್ತೊಂಡೆ ಅಂಡೇನು ಇಟ್ಟು ತಿಂಡಿ ಮಲ್ತಿನ ರಡ್ಡೆ ಭಾಗಡು ಅವು ದಾದ ಮಲ್ತೇನು ಲಾಸ್ಟ್ಗೆ ಪನ್ಪೆ ಇತ್ತೆ ದೆನ್ನಿಂಚ ಒಂಜಿತೆ ಫಸ್ಟ್ಗೆ ಮೈದಾದ ಉಂಡೆ ನಿಂಚ ರಡ್ಡು ಭಾಗ ಮಲ್ತದೆ ತೊಂದು ಇತ್ತೆ ಕಡಲೆ ಪೊಡಿ ಇತ್ತೆ ನಮ್ಮ ಉಂಡೆ ಉಂಡತ ಐನಿತ್ತೆ ರಡ್ಡು ಭಾಗಡು ದೆತ್ತನೋಡು ದೆನ್ ರಡ್ಡು ಭಾಗ ಮಂತೊಂಡೆ ಯಾನು ಇತ್ತೆ ನಮ್ಮ ಉಂಡೆ ಮಲ್ತೊಂಡೆನು ಚಪಾತಿ ಇಂಚ ಲಾಟವ ಅಂಚನೆ ಲಾಟ ನೋಡು ಇತ್ತೆನೆಲ್ಲ ಶೋಕು ಉಂಡೆ ಮಲ್ದಿ ಉಂಡೆ
ರಡ್ಡೆಲ್ಲ ಉಂಡೆ ಮಲ್ದಿ ಒಂದು ಅವೇ ರಡ್ಡೆಡೆ ಏನು ಮಲ್ತೀನಿ ಇತ್ತು ನಮ್ಮದನ್ನು ಶೋಕು ಚಪಾತಿ ಲಾಟನಂಚನೆ ಲಾಟೋಡು ಚೂರು ಮೈದದ ಪೊಡಿ ಪಾಡೊಂದು ಲಾಟೊಂಡಾಂಡು ದಾದ ಪಂಡ ಇಷ್ಟ ಬುಡ್ನೆ ನೆಜ್ಜಲ್ ಬೊಕ್ಕ ಹಸ್ಬೆಂಡ್ ಹೆಲ್ಪ್ ಮಲ್ತೇರು ಅಂಚ ಇತ್ತೆ ತೂಲೆಂದು ದಾದ ಪಂಡ ಮಸ್ತ್ ದಪ್ಪ ತೆಳು ಬೋಡು ಪಂದಿಜ್ಜಿ ಒಂಚೂರು ದಪ್ಪನೆ ಉಪ್ಪೊಡೊಂದು ತೆಳು ಅಂಡ ಬೊಕ್ಕ ಕಷ್ಟ ಆಪನ ಪಂದು ಈತ ದಪ್ಪ ಇತ್ತನೆ ಅವಿತ್ತೆ ರಡ್ಲ ನಮ್ಮ ಮೈದದ ಉಂಡೆಲೇನೆ ಫಸ್ಟಿಗೆ ಲಾಟೊಂದುಲ್ಲ ಮೈದದ ಉಂಡೆನೆ ಫಸ್ಟಿಗೆ ಇಂಚ ಲಾಟೊಂಡಾನು ಶೋಕುಡೆ ಒಂಚೂರು ದಪ್ಪಡೆ ಲಾಟೊಂಡಾನು ಇತ್ತೆ ಕಡಲೆ ಪುಡಿತ ಉಂಡೆ ಇದೆಲ್ಲ ಒಂಚೂರು ಇತ್ತೆ ಮೈದದ ಪೊಡಿ ಪಾಡ್ದು ಲಾಟೊನೋಡು ಇತ್ತೊಂದುಲ್ಲ ಲಾಟೊಂದು ಆಂಡ್ ರಡ್ಲ ನಮಕ್ ಚಪಾತಿ ಒಂದು ಲಾಟೊಂದು ಆಯಿ ಬುಕ್ಕ ರಡ್ಡೆಲ್ಲ ಮೇಲ್ ದೀವೋಡು ಫಸ್ಟ್ ಗೊಂಜಿ ಮೈದದ ಒಂದು ಪಾಡ್ದು ಐನ ಮಿತ್ತಿ ಈ ಕಡ್ಲೆದ ಪೊಡಿತ ಚಪಾತಿನ ರಡ್ಡೆಲ್ನ ಪಾಡ್ದು ಗಟ್ಟಿಯಾದ ಇಂಚ ರೋಲ್ ಮಂತನೋಡು ಬೊಕ್ಕ ಐನಿಂಚ ಕಟ್ ಮಲ್ತನೋಡು ಎಲೆಯ ಪೀಸಾದ ಕಟ್ ಮಂತನೋಡು ಬೊಕ್ಕ ಐನಿಂಚ ನಮ್ಮ ಕುಡ ಒಂಚೂರು ಲಾಟೊಂಡು ಆಣ ಒಂಚೂರು ದಪ್ಪಡೆ ಒಂಚೂರು ಲಾಟೊಂಡು ಆಂಡು ಇತ್ತೆ ಪೂರೆಲ್ನ ಲಾಟೊಂಡೋರ ಲಾಟೊಂದುಲ್ಲ ಮುಲ್ಪ ಪೂರೆಲ್ನ ಇಂಚ ಮಲ್ತೊಂಡು ನಾನು ಶೋ ಕಲರ್ ತೋಜುನತ ಇಂಚ ಲಾಟೊಂದನಗನೆ ನಮಕ್ ಬಾರಿ ಶೋ ಕಲರ್ ರೆಡ್ ಕಲರ್ ತೋಜುನು ಒಂಜಿ ಮಂಜಲ ನಮ್ಮ ಕಡಲೆ ಪೊಡಿತ ಆ ಒಂಜಿ ಕಲರ್ ಬೊಕೊಂಜಿ ನಮ್ಮ ಮೈದದ ಬೊಲ್ದು ಬೊಕೊಂಜಿ ಬ್ರೌನ್ ಕಲರ್ ತೋಜುನು ನಮ್ಮ ಇಕ್ ಮುಂಚಿದ ಬೊಡಿ ಪಾಡ್ನೆರ್ದರ ನಮ್ಮ ಕಲರ್ ಅಂಚ ಶೋ ಕಲರ್ಫುಲ್ ಆದ ತೋಜುನು ಇತ್ತೇನೆ ತುಳು ಇಂಚ ಒಂಜನ್ ಮಲ್ತೊಂದು ಇತ್ತೆ ರಡ್ನೆ ಸರ್ತಿ ನಮಕ್ ಅವು ಮಡಿತಾನಗ ಲಾಸ್ಟ್ ಭಾಗ ಚೂರು ನೀರು ಪಾಡೊಂದು ಮಡಿತ ಅಪ್ಪಗ ಶೋಕ್ ಅಂಟೊಂಡು ಬುಡುಪುಜಿ ಪಂದು ಇತ್ತೆ ಪೂರ ನಮ್ಮ ಲಾಟೊಂದು ಆಂಡ್ ಎಣ್ಣೆ ಬೆಚ್ಚ ದೀದಿತ್ತೆ ಅನ್ ಫಸ್ಟ್ ಗೊರ ಫಾಸ್ಟ್ ದೀಲೆ ಎಣ್ಣೆ ಬೆಚ್ಚ ಬೊಕ್ಕ ಮೀಡಿಯಮ್ ಫ್ಲೇಮ್ ಉಡ್ದಿದ್ದು ದೆನ್ ಕಾಯ್ತೊಂಡಾಂಡು ಇತ್ತೆ ಪೂರ ಎಣ್ಣೆ ಶೋಕ್ ಫ್ರೈ ಬೆಚ್ಚ ಆತನು ಇತ್ತೇನು ಫ್ರೈ ಆಯ್ರೆ ಮುಲ್ಪ ಸ್ನ್ಯಾಕನ್ನು ಬಿಡೊಂದುಲ್ಲೆ ಬಾರಿ ಬೇಗ ಆಪುಂಡು ಅಂಚನೆ ಬಾರಿ ರುಚಿಯಾದ ಉಪ್ಪುಂಡು ಈ ಸ್ನ್ಯಾಕ್ ನಿಕ್ಲರ ಟ್ರೈ ಮನ್ಪ್ಲೆ ಫ್ರೆಂಡ್ಸ್ ಅಂಚನೆ ಯಾನ್ ಮನ್ಪುನಂಚಿನ ವೀಡಿಯೋಸ್ ನಿಕ್ಲೆಗೆ ಇಷ್ಟ ಆವೊಂದುಂಡನೆ ಪ್ಲೀಸ್ ಲೈಕ್ ಮನ್ಪ್ಲೆ ನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರೆರ್ನೊಟ್ಟಿಗೆಲ್ಲ ಶೇರ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಎನ್ಕೆ ಫ್ರೆಂಡ್ಸ್ ತುಲೈತೆ ಒಂದು ಸೈಡ್ ಫುಲ್ ಫ್ರೈ ಆನಾಗ ನಮ್ಮ ಮಂಚ ಕುಡೊಂದು ಸೈಡ್ಗೆ ಮಗತೊಂಡ ಆ್ಯಂಡ್ ಬಾರಿ ಬೇಗ ಆಪುಂಡು ಅಂಚನೆ ಬಾರಿ ಟೇಸ್ಟ್ ಆದ ಉಪ್ಪುಂಡು ನಮಕಿತ್ತೆ ಬರ್ಸ ಬನ್ನಗ ಬಯ್ಯಗದ ದಾನ್ಲ ಒಂಜಿ ತಿನ್ನೋಡು ಒಂದು ಆ ಒಂದು ಉಪ್ಪುಂಡ ತಾಪಗ ಇಂಚ ಒಂಜಿ ಮಲ್ತ ತಿನ್ನೋಳಿ ಚಾದೊಟ್ಟಿಗೆಲ್ಲ ಏರಣ್ಲ ಗೆಸ್ಟ್ ಇಲ್ಲಾಗ ಬತ್ತೆರ್ನಲ್ಲ ಆಕ್ಲೆಗೆ ಒಂಜಿ ಸ್ನ್ಯಾಕ್ ರೆಸಿಪಿ ಆದದನ್ನು ಮಲ್ತು ಕೊರೊಲಿ ತುಲೆ ಎತ್ತೊಂದು ಹೊರತ ಆಂಡೆನ್ನ ಫುಲ್ ಆಂಡ್ ಇತ್ತೇನು ದೆತ್ತೊಂದುಲ್ಲೆದೆನ್ನು ಫುಲ್ ಹೊರ ಆದ್ ದೆತ್ತೊಂಡೆ ನೆಕ್ಸ್ಟ್ ರಡ್ನೆ ಸರ್ತಿ ಹೊರ ಪಾಡ್ನಲ್ಲ ನಿಕ್ಲಿಗೆ ಏನು ತೋಜೊಂದುಲ್ಲೆ ಇತ್ತೊಂದು ಹೊರ ತಾಂಡದ ಅಂದಿತ್ತೆ ರಡ್ನೆ ಸರ್ತಿಯನ ಪಾಡೊಂದುಲ್ಲೆ ಏತ್ ಪಾಡೋಲ್ ಪಂದಿಜ್ಜಿ ಏತ್ಲ ಪಾಡೋಲ್ ನಮಕ್ ಹೊರ ಏತ್ ಆಪುಂಡು ಆತ ಪಾಡೋಂಡು ಆಂಡು ನಿತ್ತೆ ಪೂರಿದಂಚನೆ ಮಿತ್ತು ಬತ್ತು ಉಬ್ಬುಂಡು ನಮಕ್ ತಿರ್ತೆದಲ್ಲ ತಳಟ್ಟು ಉಂತೊನೊಜ್ಜಿ ಭಾಷೋಕ್ ಬೇಗ ಉಬ್ಬುಂಡು ಎಣ್ಣೆಲ ಜಾಸ್ತಿ ಹೀರೊಂಜಿಂದು ಕಡಿಮೆ ಎಣ್ಣೆಟ ಆಪುಂಡು ಇತ್ತೆ ತುಳಿಂದಿತ್ತೆ ಆಂಡ್ ಒಂದು ಸೈಡ್ ಇತ್ತೆ ಪಾಡುಂಡೈತೆ ಶೋಕ್ ಬ್ರೌನ್ ಗೋಲ್ಡನ್ ಬ್ರೌನ್ ಕಲರ್ ಬನ್ನೇಟೆ ನಮ್ಮದನ್ನು ಫ್ರೈ ಮಲ್ತನೋಡು ಇದು ತುಳಿ ಒಂದು ಸೈಡ್ ಫುಲ್ ಫ್ರೈ ಆದನಾಗ ಕುಡೊಂದು ಸೈಡ್ ಮಗುತೊಂಡಾಂಡು ಇತ್ತೇನು ಕುಡೊಂದು ಸೈಡ್ ಮಗುತೊಂದುಲ್ಲೆ ಕಲರ್ ಫುಲ್ ಚೇಂಜ್ ಆತಂಡು ಈ ಕಲರ್ ಬಂದಾಗ ಬಕದನ್ನು ತೆತ್ತೊಂಡಾಂಡು ಕ್ರಿಸ್ಪಿ ಆದ ಉಪ್ಪುನೊಂದು ಮಸ್ತ್ ಕ್ರಿಸ್ಪಿ ಆದ ಉಪ್ಪುಜಿ ಒಂಚೂರು ಸಾಫ್ಟ್ ಆದ್ಲ ಉಪ್ಪುನು ಇತ್ತೇನ ಒಂಜಿ ಉಂಡೆ ಬಾಕಿ ಆದಿತ್ತನತ ಐನೊಂಜಿ ಇಂಚ ಪೂರಿ ಮಲ್ತೊಂಡೆ ಅಂತ ಆದ ಮಲ್ಪ ಲಾಸ್ಟ್ಗೆ ಬಂದಿತ್ತೆ ಐಕೆ ಅಂತ ತೋಜೈತೆ ಪೂರಿ ಮಲ್ತೊಂಡೆ ಬಾರಿ ಶೋಕು ಉಬ್ಬುದು ಬತ್ತನು ಪೂರಿ ರಡ್ಡೇ ಐನಿ ಐಟ್ ರಡ್ಡು ಪೂರಿ ಅಂಡ್ಲಿ ಇಶಾಗ ತಿನ್ರೆ ಅವನು ಮಲ್ತೀನಿ ಅಲ್ಲಿ ತಿಂದು ಚಾಲು ತುಲೆ ಇಂಚ ಶೋಕುದ ಪೂರಿ ಆಂಡ್ ಇಂಚ ನಿಕ್ಲವರ ಆ ಸ್ನ್ಯಾಕ್ ರೆಸಿಪಿ ನಿಕ್ಲವರ ಟ್ರೈ ಮನ್ಪ್ಲೆ ಫ್ರೆಂಡ್ಸ್ ಎಂಚ ಆಂಡ್ ಪಂದೆ ಎಂಕ್ ಪಲ್ಲೆ ಅಂಚನೆ ಇನ್ನಿತ ವೀಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ ನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರೆರ್ನೊಟ್ಟಿಗೆಲ್ಲ ಶೇರ್ ಮನ್ಪ್ಲೆ ಅಂಚನೆ ಅಂದರೆ ಫಸ್ಟ್ ಟೈಮ್ ಏನು ವೀಡಿಯೋ ತೊಗೊಂಡುಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್ ಬಾಯ್ ಬಾಯ್ ಎಲ್ಲೆ ತಿಕ್ಗ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.